ಹಲೋ ನಮಸ್ಕಾರ ಪುರಿಯರ್ಗಳ ಇಂಚಲ್ಲರ್ ಮಾತಿರ್ಲ ಇನ್ನಿತ ವಿಡಿಯೋ ನಮ್ಮ ಕುಟ್ಲದ ಮಸ್ತ್ ಫೇಮಸ್ ಮಂಗಳೂರು ಬನ್ಸ್ದ ರೆಸಿಪಿ ನನಗೆ ಪೂರ ತೊಡುಟು ಪಂದು ಕೊರೊಂದುಲ್ಲೆ ನಮ್ಮ ಊರುಡು ಹೋಟೆಲ್ಡ್ ಈ ಪರಂದದ ಲಾಯಕದ ಮೆತ್ತನ ಬನ್ಸ್ ತಿನ್ಪದ ಐನ್ ಇಲ್ಲಲ್ಲಿ ಶೋಕ್ ಮಂತದ ಎಂಚ ಮನ್ಪುಲಿ ಪಂದು ಎನ್ನ ವಿಡಿಯೋ ಅಂತದ್ದು ನಿಕ್ಲು ಕಲ್ತನುಲಿ ಎನ್ನ ಚಾನೆಲ್ ಡಮ್ಮೀಸ್ ಕುಕರಿ ಚಾನೆಲ್ಡ್ ಪ್ರತಿ ಗುರುವಾರ ಒಂಜಿ ತುಳು ವಿಡಿಯೋನು ನನ್ನ ಬುಕ್ಕ ಪಾಡೋಡ್ ಪಂದುಲ್ಲೆ ಚಾನೆಲ್ ಗೀತ್ನೆಟ ನಿಕ್ಲೇರಾಳ ಸಬ್ಸ್ಕ್ರೈಬ್ ಆದಿಜ್ಜಿಂದ ಸಬ್ಸ್ಕ್ರೈಬ್ ಆಲಿ ಇನ್ನು ವೀಡಿಯೋಸ್ ಪುರ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆಯ ಈ ಪ್ರಯತ್ನ ಸಪೋರ್ಟ್ ಮನ್ಪ್ಲೆ ನನ್ನ ಇವತ್ತಿನ ವಿಡಿಯೋದಲ್ಲಿ ಮಂಗಳೂರು ಬನ್ಸಿನ ರೆಸಿಪಿಯನ್ನು ನಾನು ತುಳುವಿನಲ್ಲಿ ಹೇಳ್ಕೊಡ್ತಾ ಇದ್ದೀನಿ. ಈ ರೆಸಿಪಿ ಕನ್ನಡದಲ್ಲಿ ಕೂಡ ಹಾಕಿದ್ದೀನಿ, ಅದರ ಲಿಂಕನ್ನು ನಾನು ಡಿಸ್ಕ್ರಿಪ್ಷನಲ್ಲಿ ಕೊಟ್ಟಿರ್ತೇನೆ. ತುಳು ಗೊತ್ತಿಲ್ಲದವರಿಗೆ ಕನ್ನಡ ರೆಸಿಪಿ ಕೂಡ ನೋಡ್ಬೋದು. ಥ್ಯಾಂಕ್ಸ್ ಎಲ್ರಿಗೂ. ಬನ್ಸ್ ಮನ್ಪರೆ ಸುರುಕು ನಂಗೆ ಪರಂದು ಬೋರ್ಡ್ ಹಾಕೊಂಡು ಲಾಯಕ್ ಪರಂದು ದಿಪ್ಪೋಡು ಪಚ್ಚೆ ಬನನ ಪನ್ಪರದ ಅವ್ರೆಡ್ಡು ಪರಂದು ದೆತ್ತೊಂದೆ ಐತ ಚೋಲಿ ದೆತ್ತದು ಒಂಜಿ ಬನಲಿಗೆ ಪಾಡ್ಲಿ ನಿಕ್ಲು ಒಂದು ಮೈದದ ಪುಡಿನ ಒಯ್ಟ್ ಕಲಪೋರ ಐಟ್ ಐಕ್ ಒಂಜಿ ಚಮಚದಾತ ಸಕ್ಕರೆ ಪಾಡೊಂದುಲ್ಲೆ ದಯಪಂಡ ಬನ್ಸ್ ಒಂಚೂರು ಸ್ವೀಟ್ ಆದಿತ್ತನೇ ಅವು ಲಾಯಕ್ ಇಪ್ಪುನೆ ಐನಿತ್ತೆ ಶೋಕ್ ಮಂತದ ನಿಕ್ಲು ಸ್ಮ್ಯಾಶ್ ಮನ್ಪುಟ್ಪಂಡ ಕಲ್ಲಡ್ ಅವಡು ಅವು ಐತ ನೀರ್ ಪುರ ಬುರ್ದವು ಪಾಕ ಲೆಕ್ಕ ಅವಡು ಅಂಚ ಲಾಯಕ್ ಮಂತದ ಕಲಪ್ಲೇನ ಅವು ಪಾಕಲೆ ಕಾಯಿ ಬುಕ್ಕ ಐದಕ್ಕೆ ನಮ್ಮ ಇಕ್ ಮೈದದ ಪೊಡಿ ಪಾಡೋಲಿ ಯಾನು 3 ಕಪ್ ಮೈದದ ಪೊಡಿ ಪಾಡೋನ್ವೆ ಪಂಡ ಒಂಜಿ ಆಲ್ಮೋಸ್ಟ್ ಒಂಜಿ 10 ನಂಕ್ ಬನ್ಸ್ ಮನ್ಪೋಲಿ ಮಲ್ಲ ಬನ್ಸ್ 10 ಮನ್ಪೋಲಿ 3 ಕಪ್ ಮೈದದ ಪೊಡಿಕ ಒಂಜಿ ಅರ್ಧ ಕಪ್ ಯಾವ ಜಾಸ್ತಿ ಬುಡ್ಚಿ ಅರ್ಧ ಕಪ್ಪದ ಕಮ್ಮಿ ಕೊಜಪು ಪಾಡೋಡು ಐದಕ್ಕ ಒಂಜಿ ಅರ್ಧ ಚಮಚದಾತ ಉಪ್ಪು ಬೊಕ್ಕ ಬೋರ್ತೊಂಡ ಜೀರ್ದರಿ ಪಾಡೋಲಿ ಯಾನ್ನೆಟ್ಟು ಜೀರ್ದರಿ ಪಾಡ್ರೆ ಎಂಕ ಮರತು ಪೋದಿತ್ತ ಅಂಜ ಪಾಡ್ತಚ್ಚೆ ಬೊಕ್ಕ ಒಂಜಿ ಚಮಚದಾತ ತಾರದೆನೆನ್ ಪಾಡೊಂದು ಲಾಯಕ್ ಮಂತದ ಕಲಪೊಡು ನಿಕ್ಲು ನೀನಿತ್ತೆ ಶೋಕ್ ಮಂತದ ಮೈದದ ಪೊಡಿನ ಕಲಪೊಡು ಮೈದದ ಪೊಡಿನ ಏತ್ ನಿಕ್ಲು ಲಾಯಕ್ ಮಂತ ಕಲಪೊರ ಆತ್ ಸಾಫ್ಟ್ ಐನಂಚದ್ನ ನಂಕ ಬನ್ಸ್ ಬರ್ಪುಂಡು ಇಂಚ ಆಕದ ಐನ ಲಾಯಕ್ ಮಂತದ ರೆಡಿ ಮನ್ಪೊಡು ನಮ್ಮ ತುಲೆ ಏತ್ ಸಾಫ್ಟ್ ಓಡುತ್ತುಲೆ ಇದು ನಕ್ ಮೈದದ ಪುಡಿತ ಈ ಹಿಟ್ಟುಂಡತಿ ಏತ್ ಸಾಫ್ಟ್ ಬರ್ತಂಡ ಆತ್ ಸಾಫ್ಟ್ ನಂಕ್ ಬನ್ಸ್ ಬರ್ಪುಂಡು ನೇನ್ ದಾರ ಮನ್ಪೊಡು ಒಂತೆ ಪೂರ್ತು ನಮ್ಮ ದೀವುಡ್ ಹಾಪುಂಡು ಯಾನ್ ಐನ್ ಕಲಪನಾಗ ಒಂದ್ ಚಮಚ ಎಣ್ಣೆ ಪಾಡ್ದೆ ಈತ್ ಪೂರ ಕಲತ ಆಯ್ ಬೊಕ್ಕ ನೆಕ್ ಪಿರ ಒಂಜಿ ಚಮಚದಾತ ಎಣ್ಣೆ ಪಾಡ್ದು ತಾರದೆಣ್ಣೆ ತೊಂದ್ರೆ ತೊಂದ್ರೆ ಇಜ್ಜಿ ಎಣ್ಣೆ ಪಾಡ್ದು ಐನ್ ಲಾಯಕ್ ಸೆಟ್ ಮಂತದ ಮುಚ್ಚು ದೀವೋಡು ನಮ್ಮ ಆಜಿರ್ದು 8 ಗಂಟೆ ಮುಟ್ಟ ಮುಚ್ಚು ದೀವೋಡು ಅಪ್ಪಗಪ್ಪಗ ಮನ್ಪಿನತ್ತು ನಿಕ್ಲು ಕಾಂಡೆ ಮನ್ಪುಂಡ ರಾತ್ರಿನೇ ಈ ಹಿಟ್ಟನ್ ಕಲ್ಲತ್ತು ದೀವೋಡು ಹಾಪುಂಡು ಕಾಂಡೆ ನಗತ್ತುಲಿ ಏತು ಸಾಫ್ಟ್ ಅದು ಬೈದನ್ ಪಂಡದು ಮೈದದ ಹಿಟ್ಟು ಇತ್ತೆ ನಮ್ಮ ಉಂಡೆ ಮಂತದು ಮಲ್ಲ ಉಂಡೆ ಮನ್ಪುಡು ಹಾಪುಂಡು ಚಪಾತಿ ಉಪ್ಪುಂಡತಿ ಚಪಾತಿರ್ದಲ್ಲ ಒಂಚೂರು ಮಲ್ಲ ಉಂಡೆನೆ ಮನ್ಪುಡು ಹಾಪುಂಡು ಐಕೊಂಚೂರು ಇತ್ತೆ ಪಿರ ನಮ್ಮ ಡ್ರೈ ಇತ್ತೆ ನಮ್ಮ ಮೈದದ ಪೊಡಿ ಪಾಡ್ದು ಇತ್ತೆ ನಮ್ಮ ಪೂರಿದ ಲೆಕ್ಕೈನ ಲಾಟುಡು ಪೂರಿದತ್ತ ಮಲ್ಲಾಂಡ ಯಾವು ಚಪತಿದತ್ತ ಪೂರಿದತ್ತ ಮಲ್ಲ ಲಾಟುಡು ತುಲಿ ಯಾನ್ ಲಟ್ಟನಿಗೆ ಊಲ ಯೂಸ್ ಮಂತೊಂದಿಜ್ಜಿ ದಯಪಂಡ ಮಸ್ತ್ ಸಾಫ್ಟ್ ಆದಿತ್ತಂಡು ನೆತ್ತ ಹಿಟ್ಟು ಸೊ ಕೈಟೆ ಇಂಚ ಐನ ಒತ್ತುದು ಬನ್ಸ್ ಮನ್ಪೆರೆ ರೆಡಿ ಮಂತೊಂದುಲ್ಲೆ ಈತ ತುಲಿ ಈತ ಮಲ್ಲ ಆಂಡ ಯಾವು ನಿರ್ದು ಮಲ್ಲದಲ್ಲಿ ಬೊರ್ಚಿ ತುಲಿ ಈತ ದಪ್ಪ ಇಪ್ಪೋಡು ಒಂದೇ ತೋಜುಂಡತಿ ಈತ ದಪ್ಪ ಇಪ್ಪೋಡು ಮಸ್ತ್ ತೆಳುವತ್ತು ಪೂರಿದ ಲೆಕ್ಕ ತೆಳುವತ್ತ ಈತ ದಪ್ಪ ಇಪ್ಪೋಡು ಪೂರಿನ ಇಂಚನೆ ರೆಡಿ ಮಂತದಿಲೆ ಬೊಕ್ಕ ನಮ್ಮ ಎಣ್ಣೆಡು ಕಾಯ್ಪೋಲೆ ಇತ್ತೆ ಎಣ್ಣೆನ ಕಾಯ್ಪೋಡು ಪಂಡ ಮೀಡಿಯಂ ಫ್ಲೇಮ್ ದಿದೆ ಕಾಯ್ಪಲೆ ನೆನೆಪುದಿಲೆ ಹೈ ಫ್ಲೇಮ್ಡ್ ಕಾಯ್ಪರೆ ಪಲ್ಲಿ ಮೀಡಿಯಂ ಉರಿಟ ದೀದ ನಮ್ಮ ಎಣ್ಣೆನ ಕಾಯ್ತದ ಒಂಜೊಂಜಿ ಬನ್ಸಿನ ಇಕ್ ಬುಡ್ಕ ಕಾಯ್ಪುನಗಲ ಎಲ್ಲೇ ಉರಿಯದಿಲ್ಲ ಜಾಸ್ತಿ ಸೂದಿ ಉರ್ಚೆ ಒಂಜೊಂಜಿ ಸೈಡ್ ಒಂಜಿ ನಿಕ್ಲು ಒಂಜಿ 10 ಸೆಕೆಂಡ್ ಬುಂಡ ಯಾವು ಇತ್ತೆ ಮಗತ್ ಪಾಡ್ಲೆ ಜಾಸ್ತಿ ಒಂಜೇ ಸೈಡ್ ಕಾಯಿ ಪೋರ್ಚಿ ಕರ್ಚುಂಡು ಸೊ 10 ಸೆಕೆಂಡ್ ನಮ್ಮ ಐನ ಕಾಯಿಪದ ಮಗತ ಪಾಡೊಂದು ಕಾಯಿಪೋಲೆ ತುಲೆ ಒಂಜಿ ನಿಮಿಷದು ಲೈ ಕಾಯಿಂಡು ಜಾಸ್ತಿ ಪೊರ್ಚಿ ಏತ್ ಲಾಯಕಾಯಿನ ಬನ್ಸ್ ರೆಡಿ ಆತನ್ ಪಂಡದು ಇಂದು ಏತ್ ಸಾಫ್ಟ್ ಅದು ಇಂಚ ಬೈದಂತ ತೋಚ್ಪಯನಿಕ್ಲಿಗ ತುಲೆ ಇಲ್ಲಡಿ ಮಂತದ ನಂಚನ ಬನ್ಸ್ ಇಂದು ತುಲೆ ಇಂಚ ಬೈದ ನನ್ನಿಗ್ಲೆ ತೂನಗನೆ ಗೊತ್ತಾಪುಂಡು ಏತ್ ಲಾಯಕ್ ಮೆದು ಅದು ಮೆತ್ತನೆ ಅದು ಉಲಾಯ್ಡ್ ಪೂರ ಉಬ್ಬುದು ಬೈದನ್ ತುಲೆ ಏತ್ ಸಾಫ್ಟ್ ಆದುಂಡು ತುಲೆ ತೂನಗನೆ ನೇನು ತಿನ್ಕ ಪಂಡದ ಹಾಪುಂಡು ಆತ್ ಲಾಯಕದ ಬೈದನ್ ಚಟ್ನಿ ಇಟ್ಲೆಡ್ ಎಪ್ಪುಂಡು ಸಾಗು ಇಟ್ಲೆಡ್ ಎಪ್ಪುಂಡು ಅದನ್ನ ಬಜ್ಜಿ ಒಂದು ನಮಿಂಚಿನ ಬನ್ಪಿರಿ ಬಟಾಟೆದ ಬಾಜಿಡ್ಲ ಮಸ್ತ್ ಲಾಯಕ ಇಪ್ಪುಂಡು ತಿನಿಯರೆ
ತುಲೆ ಪದರ ಪದರ ಅದು ಎಂಚ ಬೈದುಂಡು ತುಲೆ ಸೂಪರ್ ಉಂಡತ ಇಂದು ಇನ್ನಿತ ಎಣ್ಣೆ ರೆಸಿಪಿ ನಿಗ್ಲಿಗೆ ಇಷ್ಟ ಅನ್ಪಂಡದು ಎನ್ನದೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಈ ವಿಡಿಯೋನ ಪೂರೆಗ್ಲ ಶೇರ್ ಮನ್ಪಲೆ ಅಂಚೆ ನೀತ್ನೆಟ ನಿಕ್ಲೇರಾಂಡ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದ ಜನ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ಈ ಪ್ರಯತ್ನನ ಸಪೋರ್ಟ್ ಮನ್ಪಲೆ ಥ್ಯಾಂಕ್ಸ್ ಮಾತಿರಿಗ್ಲಾ.